ಮಾತೆರೆಗ್ಲ ಸೊಲ್ಮೆಲು ಯಾನ ನಿಕ್ಲೇನ ಮುಖ್ಯದ ಪ್ರಿಯಾಂಕಾ ಸಂತೋಷ್ ಇನಿ ಯಾನ ನಿಕ್ಲೇನಿಲ್ಲೆ ತೊಂದು ಬೈದೆ ನಮ್ಮ ಕಾಪುಡು ಎಲ್ಲದ ದಿನ ಪಂಡ ಏಪ್ರಿಲ್ 2020 ಆಜೆಗ್ ಶುಭಾರಂಭ ಆವೇರಿಗುಪ್ಪುನಂಚಿತ್ತಿನ ಒಂಜಿ ರೆಸಿಡೆನ್ಸಿ ಅವೇ ಸೃಷ್ಟಿ ರೆಸಿಡೆನ್ಸಿ. ನಮ್ಮ ಸೃಷ್ಟಿ ರೆಸಿಡೆನ್ಸಿ ತಗಲು ಒಂಜೇ ಸೂರುದಡಿಟು ಒಂಜಾತ್ ಫೆಸಿಲಿಟೀಸ್ ಕೊರೋದಲ್ಲರು ದಾದಾಪುರ ಫೆಸಿಲಿಟೀಸ್ ಉಂಡು ಪನ್ಪಿನೇನು ತೂವೊಂದು ವರ್ಕ. ನಮ್ಮ ಸೃಷ್ಟಿ ರೆಸಿಡೆನ್ಸಿಡು ಟೋಟಲ್ ಅದು 7 ಫ್ಲೋರ್ ಉಂಡು. ಆ 7 ಫ್ಲೋರ್ ರಡ್ಡನೆತ್ತ ಫ್ಲೋರ್ ಬಾರಿ ಶೋಕದ ಒಂಜಿ ಮದಿಮೆದ ಹಾಲ್ ಉಂಡು. ನಿಖಿಲ್ ತೂವಲಿ ಈ ಒಂಜಿ ಹಾಲ್ ಎಡಮನೂದೇರ್ದು 1,000 ಜನತ ಕೆಪಾಸಿಟಿ ಉಂಡು. ಆತೆ ಅತ್ತ ಅಂದ್ರೆ AC ಒಂದು ಫುಲ್ಲಿ ಫರ್ನಿಶ್ಡ್ AC ಮದಿಮೆದ ಹಾಲ್ ಆದುಪ್ಪುಡು. ಸಪರೇಟ್ ಆದ ವಾಶ್ರೂಮ್ ಫೆಸಿಲಿಟಿಲ ಉಂಡು. ನಮಕ್ ಜೆಂಟ್ಸ್ಗೆ ಸಪರೇಟ್ ಲೇಡೀಸ್ಗೆ ಸಪರೇಟ್ ವಾಶ್ರೂಮ್ ಫೆಸಿಲಿಟಿ ಉಂಡು. ಆತೆ ಅತ್ತ ನಮ್ಮ ಬಾರಿ ಶೋಕದ ಒಂಜಿ ಗ್ರೀನ್ ರೂಮ್ಲ ಉಂಡು. ಇಂಚೆನೆ ಎಡಮನೂದೇಡು 1,000 ಕೆಪಾಸಿಟಿದ ಟೋಟಲ್ ರಡ್ ಹಾಲ್ ನಮ್ಮ ಸೃಷ್ಟಿ ರೆಸಿಡೆನ್ಸಿ ಉಂಡು. ಕೇವಲ ಮ್ಯಾರೇಜ್ ಹಾಲ್ ಅತ್ತು ಮೊಕಲ್ನ ಸಪರೇಟ್ ಆಯ್ನಂಚಿತ್ತಿನ ವೆಜ್ ರೆಸ್ಟೋರೆಂಟ್ ಉಂಡು. ತುಲೆ ಈ ಒಂಜಿ ಜಾಗುಡು ಮೊಕಲು ವೆಜ್ ರೆಸ್ಟೋರೆಂಟ್ ಮಲ್ತಿದ್ದೇರು ಬಾರಿ ಶೋಕ್ ಉಂಡು. ಸೌತ್ ಇಂಡಿಯನ್ ನಾರ್ತ್ ಇಂಡಿಯನ್ ಮಾತ ತರತಲ ನಿಗಲಿಗೆ ವೆಜ್ ಫುಡ್ ನಿಗಲಿಗೆ ಮುಲ್ಪ ಅವೈಲೇಬಲ್ ಉಂಡು. ಮುಲ್ಪ ಹಾಪಿನಂಚಿತ್ತಿನ ಪ್ರತಿ ಒಂಜಿ ಇವೆಂಟ್ಗೆ ಮದಿಮೆ ಆದುಪ್ಪಡು ಬರ್ತ್ಡೇ ಆದುಪ್ಪಡು ವೆಡ್ಡಿಂಗ್ ಒವ್ವೆ ಆದುಪ್ಪಡು ಮಾತ ಇವೆಂಟ್ಗ್ಲ ಮೊಕಲೇ ಸಪರೇಟ್ ಆಯ್ನಂಚಿತ್ತಿನ ವೆಜ್ ಬೊಕ ನಾನ್ ವೆಜ್ ಕೇಟ್ರಿಂಗ್ ಫೆಸಿಲಿಟೀಸ್ಲ ಕೊರೊಂದುಲ್ಲೇರು. ಅಂಚೆನೆ ಮುಲ್ಪ ಕೇವಲ ಮದಿಮೆದ ಹಾಲ್ ರೆಸ್ಟೋರೆಂಟ್ ಅತ್ತು ನಮಕ್ ಸ್ಟೇಕ್ ಬೋರ್ಡ್ ಆದ ರೂಮ್ಸ್ ಫೆಸಿಲಿಟಿಲ ಉಂಡು. ಟೋಟಲ್ 24 ರೂಮ್ ಫೆಸಿಲಿಟಿ ಉಂಡು. 4 ಟೈಪ್ದ ರೂಮ್ ಬರ್ಪುಂಡು. ಇತ್ತೆ ಸುರುತ್ತ ರೂಮ್ ಬತ್ತದು ಇಂಚೊಂಡು ತುಲೆ ಒಂದು ಎಕ್ಸಿಕ್ಯೂಟಿವ್ ರೂಮ್. ಈ ರೂಮ್ ಮಸ್ತ್ ಸ್ಪೇಷಿಯಸ್ ಆದುಂಡು. ನಿಕ್ಲೆಗ್ ಸೋಫಾ ಸೆಟ್ಲ ಸಪರೇಟ್ ಆದ್ ಕೊರ್ಪೇರು. 4 ಜನ ಬತ್ತನ ಆರಾಮ್ಸೆ ನಿಖಲ್ ಮುಲ್ಪ ಸ್ಟೇ ಆವಲಿ. ಅಂಚೆನೆ ಕ್ಲೀನ್ ಆ್ಯಂಡ್ ಹೈಜಿನಿಕ್ ಆಯ್ನಂಚಿತ್ತಿನ ವಾಶ್ರೂಮ್ ಉಂಡು. ತುಲೆ ವಾಶ್ರೂಮ್ ಮಸ್ತ್ ಮಲ್ಲ ಉಂಡು. ನಮಕ್ ಬಾಟಬ್ಲ ಕೊಡ್ತೇರು. ಅಂಚನೆ ಮುಲ್ಪ ಕುಡಂಜಿ ಟೈಪ್ದ ರೂಮ್ ಉಂಡು. ತುಲೆ ಈ ರೂಮ್ಲ ಅಂಚನೆ ಪೋನಗನೆ ನಿಗಲಿಗೆ ಮಿರರ್ ಉಂಡು. ಅಂಚನೆ TV ಉಂಡು. ಮಸ್ತ್ ಸ್ಪೇಷಿಯಸ್ ಆದುಂಡು. ನಿಖಲ್ ತೂವಲಿ ಮುಲ್ಪ ಸೋಫಾ ಸೆಟ್ ಬೆಡ್ ಪೂರ ಮಸ್ತ್ ಸ್ಪೇಷಿಯಸ್ ಆದುಂಡು. ಅಂಚನೆ ಫ್ರಿಡ್ಜ್ಲ ಉಂಡು ಮುಲ್ಪ. ಆತೆ ಅತ್ತು ಇಂದೊಂಜಿ ರೂಮ್ದ ಸ್ಪೆಷಾಲಿಟಿ ದಾದ ಅಂದು ಪನ್ನಡ ಮಾಡರ್ನ್ ಸ್ಟೈಲ್ದ ಒಂಜಿ ವಾಶ್ರೂಮ್ ನಿಕಲಿಗೆ ಕೊಡ್ತೇರು. ಬಾರಿ ಶೋಕದ ಗ್ರೀನರಿನ ಎಂಜಾಯ್ ಮಲ್ಪೆರೆಗೆ ಬೋಡದು ಬಾಲ್ಕನಿದ ಒಂಜಿ ಫೆಸಿಲಿಟಿ ಉಂಡು. ಅಂಚನೆ ಒಂಜಿ ವಿಶಾಲವಾಯಿನ ಅಂಚಿತ್ತಿನ ಪಾರ್ಕಿಂಗ್ ತೂವಲಿ ನಿಗಲು. ಅಂಚನೆ ಅಂಡರ್ ಗ್ರೌಂಡ್ ರಡ್ ಸಪರೇಟ್ ಆಯ್ನಂಚಿತ್ತಿನ ಪಾರ್ಕಿಂಗ್ ಫೆಸಿಲಿಟೀಸ್ಲ ಉಂಡು. ಕೇವಲ ಒಂದು ರಡ್ಡೆ ಹಾಲ್ ಅತ್ತು ಮೊಕಲೆಡ ಮಿನಿ ಹಾಲ್ ಉಂಡು. 250-300 ಜನ ಕೆಪಾಸಿಟಿದ ಮಿನಿ ಹಾಲ್ ಉಂಡು. ಮುಲ್ಪ ನಿಖಲ್ ಬರ್ತ್ಡೇ ರಿಸೆಪ್ಷನ್ ವೆಡ್ಡಿಂಗ್ ಬೋರ್ಡ್ ವೆಡ್ಡಿಂಗ್ ಏನಲ್ಲ ಮಲ್ಪೋಲಿ ಮೊಕಲೆಡ ಚೇರ್ಸ್ ಫೆಸಿಲಿಟಿ ಉಂಡು. ಅಂಚನೆ ನಿಕಲ್ನ ದಾದನೆಲ್ಲ ಕಸ್ಟಮೈಸ್ಡ್ ಇತ್ತಿಂದ ಅವೆಲ್ಲ ನಿಖಲ್ ಮುಲ್ಪ ಮಲ್ಪೋಲಿ. ಇತ್ತು ತುಯ್ಯರು ನಮ್ಮ ಸೃಷ್ಟಿ ರೆಸಿಡೆನ್ಸಿ ಏನ ಉಂಡು ಏನ ಇಜ್ಜಿ ಪಂದಿ ಇಜ್ಜಿ ನಿಕ್ಲೆಗ್ಲ ನಿಕಲ್ನ ಇವೆಂಟ್ ಮಲ್ಪೆರೆಗಿತ್ತಂಡ ಅತ್ತಡ ನಿಕಲ್ನ ಸ್ಟೇನ್ ಬುಕ್ ಮಲ್ಪೆರೆಗಿತ್ತಂಡ ಮುಲ್ಪ ತಿರ್ತಿರು ಬರ್ಪಿನ ನಂಬರ್ಗೆ ಕಾಲ್ ಮಲ್ಪಲೆ ನಿಕಲ್ನ ಇವೆಂಟ್ನ ಬುಕ್ ಮಲ್ತೊಂದೆ. ನಿಕ್ಲೆಗ್ಲ ಸೃಷ್ಟಿ ರೆಸಿಡೆನ್ಸಿಗೆ ಬರಗಿತ್ತಂಡ ನಿಖಿಲ್ ಮಲ್ಪೊಡಾಯಿ ನಾವು ಈತೆ ನಮ್ಮ ಹೊಸ ಮಾರಿಗುಡಿ ಟೆಂಪಲ್ ಉಂಡು. ಹೊಸ ಮಾರಿಗುಡಿ ಟೆಂಪಲ್ದ ಎದುರುಡು ಫ್ಲೈಓವರ್ ಉಂಡು. ಫ್ಲೈಓವರ್ದ ಎಕ್ಸಾಕ್ಟ್ಲಿ ಆಪೋಸಿಟ್ ನಮ್ಮ ಸೃಷ್ಟಿ ರೆಸಿಡೆನ್ಸಿ ಉಂಡು ಬಲೆ.